ತನ್ನ ಮೈ ತಂದಲ್ಲ ಪ್ರಸಾದ ತಂಚಾನೆ ತೊಕ್ಕೊಂದುಂಟು ಮುಲ್ಪ ಸ್ವಲ್ಪ ದೂರಡು ഞങ്ങಡ್ತದೆ ತವ್ವೆ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತು ಇಂಚಲ್ಲರು ಬುಕಾನಿಕಲ ಚಾಪುರ ಪರ್ದಾಡೆ ಇನ್ನ ಚಾಪುರ ಪರ್ದಾಂಡು ಅದನ್ನ ಚೆನ್ನಿ ಗಂಟೆ ತುಳಿಗೆ ಇಂದಿತ್ತು ಚಾಲಿತ ಬಟ್ಟಿ ಚೆಪ್ಪಿಂದಿತ್ತ ಚಲಿಕುದ ಇಟೆಪ್ಪುಡು ಲಕ್ಕಣಿತ ಆಚೆ ಅಂಚಿತ್ತು ಕೂರ್ಲೆ ಪಡೋಣ ಕೂರ್ಲಂತೂ ಪೋಪಣೆಜ್ಜು ಗೂಡುಗು ತುಲೆ ಮುಪ್ಪನುಂಡು ಗೂಡು ಆಸೋ ಕೋಪನು ನಾಂಡಲ್ ತುಲೆ ಸ್ವಲ್ಪ ಉಂತೋದ ಅನ್ನಕ್ಕಿಲೆಗಲ ತಚ್ಪ ಮಾತ ಉಂತೋದ ದಿಂದೊಂಜಿ ತುಲೆ ಮಿತ್ತೊಂದು ಗೂಡ್ದ ಮಿತ್ತೆ ಒವೇನ ಪಾರ ಬಿಡ್ರೆ ಕಿನ್ನಿ ಮಪ್ಪೆಲ್ಲ ಮಾತೆಗ್ಲು ಉಪ್ಪುತ್ರನೆ ಒವೇನ ಬರ್ರೇಜ ಒವ್ವೆ ಮಲ್ಲ ಎಜ ಮನ್ಲೆ ರೇಕಲ್ಲ ಅಂಜಿನ ಸಮ ಕೊಡದು ಬಿದೆ ಅಂಡು ಒಬ್ಬ ಜನ ಪೊಲೆ ಪೆರಡು ಬಲ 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 ಇಂದದಲ್ಲಿ ಎಂದು ಬೇಗ ತಿಕ್ಕೊಂಡು ಒಂದು ಕೈಗೆ ಒಂದು ಬಜಿ ಪಾಪ ಅಂತಲೇ ಎಲ್ಲಿ ಬರಲಿಲ್ಲ ಮುಂದೆ ತಿತ್ತಿತ್ತಿರು ಇಂದಿದ್ದ ನಾವು ಪೋಪುಜಿ ಅವು ತುಲೆ ಮುಲ್ಪ ಖಾರದಲ್ಲಿ ಪಂಡಿನ ತುಲೆ ಅವು ತುಲೆ ಅನ್ನೊಟ್ಟಿಗೆ ಇದು ಅವಲ ಪೋಪುಂಡು ಪೋಂಡವಲ್ಲ ಆಯ್ತೊಟ್ಟಿಗೆ ಬೈಕ್ ಬೋರ್ಡ್ ಜೊತೆ ಆಯ್ತಾ ದೊಡ್ಡ ಆಯ್ತಾ ಪೋಂಡಿತ್ತ ದೊಡ್ಡ ಆಯ್ತಾ ಗುಡ್ದು ತಿಂಗೋಲಾಂಡು ಕುಂದಾಪುರ ಬರ್ತದೆ ಕೋರಿ ಅವು ಆಂಡಲೈ ಕೊಂಚ ಲೈ ಪೋಪುಂಡು ಗೂಡ್ದಲೈ ಬೇರೆ ನಲ್ಲ ಈಗ ಹೊತ್ತಿಚ್ಚಿ ತುಲಿ ಅಲ್ಪ ನಿಂತದ್ದು ನಾವು ಮಾತ್ರ ಮಸ್ತ್ ಜೋರು ಮಾತಾಡ್ತಾ ಕೊಡ್ತು ಬಿದೆ ಬಾಂಡು ಚೂರು ಪಡ್ತಾನೆ ಬತ್ತಿತ್ತು ತುಲಿಗೆ ಅಲ್ಪದ್ದು ಮಿತ್ತು ಬೇರೆ ತೊಕ್ಕೊಂದುಂಟು ಮುಲ್ಪ ಅಜ್ಜಿ ಕೋರ್ಲೆಂಪಾಡೆ ಬಾರಿ ಬಂಗಾಂಡು ಕೋರ್ಲೆಂಪಾಡ್ರೆ ಅಂಚಿತ್ತು ಒಂಚೂರು ಅಂಗಡಿ ಬೇರೆ ಉಂಟು ಪೋದು ಬರ್ಕ ಅಂಗಡಿ ಪೋಂದಿಲ್ಲ ಅರಿ ಬೋಡಿತ್ತೇನೆ ಅಂಚತ್ತೆ ಪೋಂದಿಲ್ಲ ಅಂಗಡಿಗೆ ಪರ್ವಾದ ಒಂದಿಲ್ಲ ಅಂಪ ಸಾಧಿಕ ಇತ್ತಲ್ಲ ಅಂಚಾದು ಇದು ಬೈಯ ಒಂದು ವಾಕಿಂಗ್ ಆಂಡು ಅಂಗಡಿ ಪೋಪಣೆ ಇರ್ದು ಎಲ್ಲ ಚಿಂಗ್ಲ ಪೋಪಣೆ ಉದ್ದಗೆ ಕಮ್ಮಿ ಬರ್ಪಣಿ ತಿನ್ನಿದನ ಬಂತೆ ಒಕ್ಕ ಸಣ್ಣ ಇಜ್ಜಲ್ಲ ಅಲ್ಪ ಐಕೋಸ್ಕರ ಬತ್ತಲೆ ದೆಡ್ಡಗಿಲೆ ತುಸ್ಪ ಪ್ಲೀಸ್ ಗುಪ್ಪದ ಮೂಲಂಜಿ ಅಂಗಡಿ ಉಂಟು ಅಲ್ಪ ಇಜ್ಜಿ ಚಿತ್ತ ಬೋರ್ಡು ಉದ್ದಗೆ ಸ್ವಲ್ಪ ದೂರಡು ഞങ്ങಡ್ತದೆ ತವ್ವೆ ಅಂಗಡಿ ಅಲ್ಪ ತುಲೆ ಅಂಗಡಿಗೆ ಬತ್ತ ಅಪ್ಪ ಇಜ್ಜಾರಿ ಹಂಚಿತೆ ರಡ್ಡ ಅಂಗಡಿಗೆ ಪೋಯ ಅಲ್ಪಲ ಇಜ್ಜಿ ಇತ್ತೆ ನನ್ನ ತೂರು ಹಂಚಿ ಪಾದ ಬತ್ತೆ ಪ್ರಶಪಾದ ನಿಮಗೆ ಹಂಚನೆ ನಮಕ್ ಇನ್ನೈತಾರದ ಪ್ರಸಾದ ಬೈದಂಡು ಶಬರಿಮಲೆ ಇರ್ದು ಬೆಳಿತು ಪ್ರಸಾದ ಅಯ್ಯಪ್ಪನ ಪ್ರಸಾದ ಅಂತೂ ಅವಲ ಅಸ್ಲಮ ಒಂದು ಪಾಪಣ್ಣ ಮುಂತಲೆ ಸರಿ ಅಲ್ವಾ ശരി ശരി അവൾ ചെയ്താളൂ ശരി അവൾ ചെയ്താളൂ ಗಟ್ಟಿದ ಅಂದು ಸೋಕಮ್ಮ ಬುಕನಿ ಒಂದು ಪಾಯಸ ಅಂತೇನಂತ ಬುಕ್ಕ ಆರಿ ಕೊಡ್ತಾರೆ ಅವೇನು ಪಾಯಸ ಮಾಡ್ಕೊಳ್ಳೋ ಅಂತಂದು ರೆಡಿ ಬಂದುಳ್ಳೇರೆ ದಾಮ ತಿಂಕ ಇಂತಾನ ಅಕ್ಕ ಒಂದು ಪಾಲು ಮಂತರಿದ್ದ ಮನೆ ಕರ್ದೇನು ಕದ ಅವ ಅಕ್ಕ ಬಲೆ ಇಡೆ ಬೆಲ್ಲ तीन बाटा किन्नु कुड़ियर के उतरी ठीक है बात है ना तिंगा दा दे वैसे में तुम बैठे हो आ दूल्हा है दे मामा को लेके आ जरा अगे लगता तीन बाटा किन्नु लालो ತುಂಬಾ ಆಗಿದಾಗಿದಾರಿಗೆ ಚುರುಚಿ ಹೋವೆ ಅಗ್ಗೆ ಅಲ್ಲ ಜಾಲು ಉಂಡಲ್ಲ ದೊಡ್ಡಾಗ ತಿಂದ್ರೆ ಅಪ್ಪ ಕಾಯಲ್ವ ಮಾಸ್ಟರ್
nawab bukan ingka saggan bulan sate kantadu nanti kurle galon mata kerja rencu goreng baju malam alwa bunga ya ammi ratti kerja tindala chundu ಅಕ್ಕ ಕಲ್ಲಿ ರಡ್ಡು ತಿಂಡಲಿಗೆ ನಮ್ಗೆ ಬಂದಿದ್ದು ಸಣ್ಣಗೆ ಜಗಾರ್ಜು ಬಡವರಿಗೂ ಯಾರ್ದಿಲ್ಲಿ ಯಾನರ್ಧ ಅಮ್ಮ ಅವರಿಗೆ ನನ್ನ ಸಣ್ಣ ಬರೋದ ಎರಗಡೆ ಬಂಜಿ ಬಂಜಿ ಇಂದವು ಆಮೇಲೆ വെജ്ജി പറുപ്പ് പ്രസാദ പോലെ തിന്നാണ്ട് എന്നിട്ട് അയ്യപ്പനത്ത് പ്രസാദിച്ചു വാ പറുപ്പ് കാരണ അല്പത പ്രസാദ ಒಂದು ಅಲೀಮಳ ಸಿಯಪ್ಪ ಸುಲೆಗಡೆ ಕಾಂಡಕ್ಕಂತೂ ಕೊರತು ಪೋಯಿನೆ ಸ್ವಾಮಿನ ಹಾಂ ಹಾಂ ಬರ್ತಾನೆ ഇവിടെ ಬತ್ತು ಕೊರತು ಪೋಯಿನೆ എന്തുണ്ട് അവിടെ ಅವನ ಮಕ್ಕಳೇ ಕಂಡು ಬೇರೆ ಬರ್ತೀವಿ ಪ್ರಸಾದ ಬರ್ತಿದ್ದೆ ತುಪ್ಪ ಇಂಥ ಪಾಯಸಕ್ಕೆ ಪಾಡ್ರೆ ಪಾಯಸ ಪಾಡ್ರೆ ಇರ್ತೀನ ಅವನ್ ಪಾಯಸ ಮಂತೊಂದಿಲ್ಲ ಪಾಯಸ ಪರ್ತು ಪರಡಿಗೆ ಅಂಚದು ಆ್ಯಂಡ್ ಅಕ್ಕನ ಕಾಂಡು ವೃತ್ತ ನಾನು ನಾನ್ ವೆಜ್ ಎಲ್ಲ ದೀ ಕಲ್ಬಬೋದು ಇಲ್ಲ ಪಾಯಸ ರೆಡಿ ಅವನುಂಟು ಪಾಯಸ ತುದಿ ಅವನುಂಟು ರೆಡಿ ಅನ್ ಫೈನಲಿ ಪಾಯಸ ಏನು ರೆಡಿ ಬಂದು ಸಣ್ಣ ಪಾಯಸ ರೆಡಿ ಇಂಥ ತಕ ಪರ್ದು ಟೇಸ್ಟ್ ಸಣ್ಣ ಮೈ ತಂದಲ್ಲ ಅಲ್ಲ ಪ್ರಸಾದ ತಂಚಾದೆ ಪಾಯಸ ಸಣ್ಣ ತುಕ ಟೇಸ್ಟ್ ಚುಂಡು ಚುಚ್ಚು ಮಸ್ತ್ ಶೋಕ್ ಆದ್ರೆ ಮಾತ ಪಾಯಸದಾಗ ಒಂಚೂರು ಡಿಫ್ರೆನ್ಸ್ ಇದೆ ಪಡಮ್ದು ಅಯ್ಯಪ್ಪನ ಪ್ರಸಾದ ಬರ್ತದೆ ಅಂಚದು ಬೇರೆ ಟೇಸ್ಟ್ ಉಂಟು ಇನ್ನು ತುಳ ಟೇಸ್ಟ್ ಅಷ್ಟು ಉಂಡು ಟೇಸ್ಟ್ ಅದು ಪರ್ಪ ಐತೆ ಚೂರ್ದೆ ತಂದೆ ಅಂದ ಪಂಡ ಚೂರು ಬೆಚ್ಚ ಉಂಟು ಬಂದು ಅಂಚ ಬುಕ್ಕ ಚೂರು ಪರ ಹೊಡಿತಾರ ಸಣ್ಣ ಟೇಸ್ಟ್ ಬರ್ತದಲ್ಲ ಸಣ್ಣ ಮಂದಿ ಪಾಯಸ ಇಡ್ಡಾಯ್ತು ಮೆಲ್ಲ ಬೆಚ್ಚ ಬರುತ್ತೆ ಎಡ್ಡಾಯ್ತು ಅಯ್ಯಪ್ಪ ಪ್ರಸಾದ ಇವಾಗ ಎಟ್ಟೆನ ಟೇಸ್ಟೇ ಬೇತಾಯ್ತು ಸಂಜೆ ಪ್ರಸಾದದ ನಮಗೆ ಜಲ ವರ್ಷ ನೇಯ್ತಾರೆ ಬರ್ತೀವಿ ಅವಕ್ಕ ಅಂಚಾದ ನಮಗೆ ನೇಯ್ತಾರೆ ಬರ್ಬಿಟ್ಟು ಸಲ ಇನ್ಸಲ್ಲ ಬೆಚ್ಚುಂಡು ನನ್ನ ಚೂರಾರ ಬುಕ್ಕ ಬರ್ಕ ಇಲ್ಲ ಬುಕ್ಕನ ಬಕ್ಕ ಅಂಚೆ ನೀಲಾಗ ನೀರು ಮಂತಂದ್ರೆ ಈ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಆ್ಯಂಡ್ ಶೇರ್ ಪ್ಲೇ ಬಾಯ್